ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡಿನಿ 20/11/2014 24/11/2014 ಮುರಳಿ. ಪರಮಾತ್ಮನ ಪಾಲನೆ ಅಂಚನೆ ಪರಿವರ್ತನಾ ಶಕ್ತಿದ ಪ್ರತ್ಯಕ್ಷ ಸ್ವರೂಪ ಸಹಯೋಗಿ ಜೀವನ. ಇನಿ ಬಾಪ್ತಾದ ಪ್ರತಿಯೊಂಜಿ ಜೋಕುಲ್ನ ಮಸ್ತ ಕೊಡು ವಿಶೇಷವಾದ ಶ್ರೇಷ್ಠ ಭಾಗ್ಯದ ಮೂಜಿ ರೇಖೆಯನ್ನು ತೂವೊಂದುಲ್ಲೆರು. ಮಾತಾ ಜೋಕುಲ್ನ ಭಾಗ್ಯ ಅಂತೂ ಸದಾ ಸರ್ವಶ್ರೇಷ್ಠವಾದೇ ಉಂಡು. ಆಂಡ ಇನಿ ವಿಶೇಷವಾದ ಮೂಜಿ ರೇಖೆ ಮೆನ್ಕೊಂದುಂಡು. ಒಂಜಿ ಪರಮಾತ್ಮನ ಪಾಲನೆದ ಭಾಗ್ಯದ ರೇಖೆ, ಎರಡನೆಯದು ಬೇಹದ್ದ ಸರ್ವಶ್ರೇಷ್ಠ ವಿದ್ಯೆದ ಭಾಗ್ಯದ ರೇಖೆ, ಮೂಜಿನೇ ಶ್ರೇಷ್ಠ ಮತ ಪ್ರಾಪ್ತಿಯಪುನ ಭಾಗ್ಯದ ರೇಖೆ. ಲೌಕಿಕೊಡು ಅತ್ತುಂಡ ಅಲೌಕಿಕೊಡು ಪ್ರತಿಯೊರಿಯಗ್ಲ ಈ ಜೀವನಡು ಅವಶ್ಯವಾದ ಈ ಮೂಜಿ ಪ್ರಾಪ್ತಿಲು ಪ್ರಾಪ್ತಿಯಪುನು. ಪಾಲನೆಲ ತಿಕ್ಕುಂಡು, ವಿದ್ಯೆಲ ತಿಕ್ಕುಂಡು, ಅಂಚನೆ ಮತಲ ತಿಕ್ಕುಂಡು. ಈ ಮೂಜೆತ ಮೂಲಕನೇ ಪ್ರತಿಯೊಂಜಿ ಆತ್ಮಲ ಸಹ ತನ್ನ ವರ್ತಮಾನದ ಅಂಚನೆ ಭವಿಷ್ಯನು ರೂಪಿಸೇರೆ ನಿಮಿತ್ತಾದುಪ್ಪೆರು. ನಿಕುಲು ಮಾತೆರ್ಲ ಶ್ರೇಷ್ಠ ಆತ್ಮಗು ಏರ್ನ ಪಾಲನೆ ತಿಕ್ಕುಂಡು. ಪರಮಾತ್ಮ ಪಾಲನೆಡು ಪ್ರತಿಯೊಂಜಿ ಸೆಕೆಂಡ್ ಬಲತೊಂದುಲ್ಲರು. ಎಂಚ ಪರಮಾತ್ಮ ಸರ್ವಶ್ರೇಷ್ಠ ಆದುಲ್ಲೆರು ಐತ ಮಿತ್ತು ಪರಮಾತ್ಮನ ಪಾಲನೆಲ ಏತೊಂಜಿ ಶ್ರೇಷ್ಠ ಆದುಪ್ಪುಂಡು. ಅಂಚನೆ ಈ ಪರಮಾತ್ಮನ ಪಾಲನೆಗೆ ಪಾತ್ರ ಆಪುನಕುಲ್ಲ ಏರಾದುಲ್ಲೆರು. ಅಂಚನೆ ಏತ್ ಆತ್ಮ ಪಾತ್ರ ಆದುಲ್ಲೆರು. ಇಡೀ ವಿಶ್ವಡುಪ್ಪುನ ಆತ್ಮ ಬಾಬಾ ಪನ್ಪೆರು. ಆಂಡ ಪಾಲನೆ ಅಂಚನೆ ವಿದ್ಯೆದ ಪಾತ್ರ ಆದುಪ್ಪುಜಿ. ನಿಕುಲು ಏತೊಂಜಿ ಒಂತೆ ಆತ್ಮಲು ಮಾತ್ರ ಈ ಭಾಗ್ಯದ ಪಾತ್ರ ಆದುಪ್ಪರು. ಇಡೀ ಕಲ್ಪೊಡ್ಲ ಈ ಒಂತೆ ಸಮಯದಾತೆ ಪರಮಾತ್ಮನ ಪಾಲನೆ ತಿಕ್ಕುಂಡು. ದೇವತೆಲ್ನ ಪಾಲನೆ ಮಾನವೆರ್ನ ಪಾಲನೆಯಂತೂ ಮಸ್ತ್ ಜನ್ಮಡು ತಿಕ್ಕುನು. ಆಂಡ ಈ ಶ್ರೇಷ್ಠ ಪಾಲನೆಯಂತೂ ಇತ್ತೆ ಇಜ್ಜೆಂದಿತ್ತಂಡ ಬೊಕ್ಕ ಏಪೊಗಲ ಇಜ್ಜಿ ಈತು ಶ್ರೇಷ್ಠವಾಯಿನ ಭಾಗ್ಯದ ರೇಖೆ ಸದಾ ಮಸ್ತಕೊಡು ಮೆನ್ಕೊಂದುಪ್ಪುನಂಚ ಅನುಭವ ಮಲ್ಪೊರ. ಸದಾ ಕಾಲದ ಒವ್ವೆ ಪ್ರಾಪ್ತಿನು ಮಲ್ತೊಂಡು ಪಂದು ಅತ್ತಂಡ ಕೆಲವೊಂದ್ಸರಿಗೂ ಮಲ್ತೊಂಡ್ರೆ ಇಷ್ಟ ಮಲ್ಪೊರ. ಅಂಚಂದು ಪ್ರಾಪ್ತಿದ ಪುರುಷಾರ್ಥಲ ಸದಾ ಕಾಲಗು ಆದುಪ್ಪೊಡ ಅತ್ತು ಕೆಲವೊಂದ್ಸರಿಗುಪ್ಪೊಡ. ಬೊಕ್ಕ ಸದಾ ತೀವ್ರವಾದುಪ್ಪೊಡೆ ಅತ್ತು ಕೆಲವೊಂದ್ಸರಿ ಸಾಧಾರಣ ಕೆಲವೊಂದ್ಸರಿ ತೀವ್ರವಾದುಪ್ಪೊಡೆ. ಪ್ರತ್ಯಕ್ಷ ರೂಪೊಡು ಎಂಚಿನುಂಡು. ಇಷ್ಟ ಅತ್ತುಂಡ ಅಪ್ರತ್ಯಕ್ಷವಾದ ಉಪ್ಪುನೆಟ್ಟು ಅಂತರವಾದ ಬುಡ್ಪುಂಡು. ಅತ್ತೆ ಮಸ್ತ್ ಯೋಚನೆ ಮಲ್ಪೆರು. ಆಂಡ ಸ್ಮೃತಿಟು ದೀವೊಣ್ಣಿ ಕಡಿಮೆ. ಯೋಚನಾ ಸ್ವರೂಪವಡು ಆದುಪ್ಪೊಡ ಅತ್ತು ಸ್ಮೃತಿ ಸ್ವರೂಪ ಆದುಪ್ಪೊಡ. ಸ್ಮೃತಿ ಸ್ವರೂಪ ಆಪುನಕ್ಲತ್ತೆ ಅಂಚಾಂದು ಈ ಒಂಜಿ ಪಾತೆರನ ಆಂಡಲ ಸ್ಮೃತಿಟು ದೀವೊನ್ಲೆ ಅಮೃತ ವೇಲೆಡು ನಿಕ್ಲೆನು ಲಕ್ಕವನಕುಲು ಏರು. ಬಾಬನ ಪ್ರೀತಿ ಲಕ್ಕವುಂಡು. ದಿನತ ಸುರೂಟ್ಲ ಸಹ ಶ್ರೇಷ್ಠವಾದುಪ್ಪು ಒಪ್ಪುಂಡು. ಬೊಕ್ಕ ಬಾಬನೇ ಸ್ವಯಂ ಭೇಟಿಯಾಯರೆಗಾದು ಲೆಪ್ಪುವೆರು. ಆತ್ಮಿಕ ವಾರ್ತಾಲಾಪ ಮಲ್ಪೆರು. ಶಕ್ತಿನು ಜಿಂಜವೆರು. ಐತಮಿತ್ತು ಪ್ರತಿ ದಿನದ ಆದಿ ಏತೊಂಜಿ ಶ್ರೇಷ್ಠವಾದುಂಡು. ಬಾಬನ ಪ್ರೀತಿರ್ದು ಲಕ್ವರ ಅತ್ತು ಕೆಲವೊಂದ್ಸರಿ ವಿಶೇಷತೆರ್ದು ಲಕ್ವರ. ಯಥಾರ್ಥ ಅಂತೂ ಪ್ರೀತಿದ ಕಾಡು ನಿಕ್ಲೆನು ಲಕ್ಕವುಂಡು. ಅಮೃತ ವೇಳೆರ್ದು ಬಾಬಾ ಏತೊಂಜಿ ಸ್ನೇಹಯುಕ್ತವಾದು ಲೆಪ್ಪುವೆರು. ಲಕ್ಕವೆರು ಮಧುರ ಜೋಕುಲೆ ಪ್ರಿಯವಾಯಿನ ಜೋಕುಲೆ ಬಲೆ. ಅಂಚಾಂದು ಏರ್ನ ಆದಿಯೇ ಈತ್ ಶ್ರೇಷ್ಠವಾದುಪ್ಪುಂಡು. ಅಕಲು ಮಧ್ಯ ಅಂಚನೆ ಅಂತ್ಯವಾದುಪ್ಪೊಲಿ ಶ್ರೇಷ್ಠವಾದುಪ್ಪಿರತ್ತೆ. ಬಾಪ್ತಾದ ತೂವೊಂದುಲ್ಲೆರು ವರ್ತಮಾನ ಸಮಯಡು ಪಾಲನೆದ ಭಾಗ್ಯ ಜೋಕುಲಿಗೆ ಏತು ಪ್ರಾಪ್ತಿಯಾಪುಂಡು. ಏತು ಪ್ರಾಪ್ತಿಯಾಪುಂಡೋ ಆತು ಲಾಭನು ಪಡೆಪರ. ಸ್ವಪ್ನೊಡ್ಲ ಸಂಕಲ್ಪೊಡ್ಲ ಇಜ್ಜಂಡು ಈತು ಭಾಗ್ಯದ ಪಾತ್ರ ಆದುಪ್ಪ ಇಂದು ಅಂತು ಯೋಚನೆ ಹಿಡ್ದು ದೂರ ಇತ್ತುಂಡು. ಆಂಡ ಏತೊಂಜಿ ಸಹಜವಾದ ತಿಕ್ಕುದುಂಡು. ಬಾಬನ ಪ್ರೀತಿದ ಪಾಲನೆದ ಪ್ರತ್ಯಕ್ಷ ರೂಪನೇ ಸಹಜ ಯೋಗಿ ಜೀವನವಾದುಂಡು.
ಏರ್ನೊಟ್ಟಿಗೆ ಪ್ರೀತಿಯುಂಡಾದ್ಪುಂಡು ಅಕ್ಕಲ್ಗ ಅದು ಕಷ್ಟದ ಪರಿಸ್ಥಿತಿ ಅತ್ತಂಡ ಒವ್ವೆ ಕಷ್ಟದ ಪಾತೆರನು ತೂಯೆರೆಗಾವಡು ಕೇಂದ್ರೆಗಾವಡು ಆಪುಜಿ. ಆಯ್ನೆರ್ದವರ ಬಾಬಲ ಸಹ ಕಷ್ಟನು ಸಹಜ ಮಲ್ತು ಬಿಡ್ಪಿರತ್ತೆ. ಸದಾ ಸಹಜನೇ ಆದುಂಡು ಆಯ್ನೆರ್ದವರ ಸದಾ ಕಾಲ ಪುರುಷಾರ್ಥದ ಗತಿಡು ತೀವ್ರವಾದುಲ್ಲರು. ಇನಿ ದಾದಾಂಡಲ ಮಸ್ತ್ ಶ್ರೇಷ್ಠವೈನ ಪುರುಷಾರ್ಥ ಉಂಡೆ ಬೊಕ್ಕ ಎಲ್ಲೆ ಒಂತೆ ಶೇಕಡವಾರು ಕಡಿಮೆ ಆಂಡೆ ಪಂಡಿತಂಡ ಸದಾ ಸಹಜ ಬಂದು ಪನ್ಪರೆ. ಸದಾ ಪರಿಶ್ರಮದ ರೂಪವಾದ ಮಲ್ಪುನ ಕುಲಿಯರು ಸ್ವಯಂ ಎಂಕ್ ತಾನೆ ಮಲ್ಪೊರತ್ತೆ ಪಂಡ ಸ್ವಂತಗೂ ತಾನೇ ಮಲ್ಪೊರತ್ತೆ ಕಾರಣದಾನೆ ಯೋಚನೆ ಮಲ್ಪುನ ಹವ್ಯಾಸ ಅಂತೂ ಉಂಡು. ಅಂಡ ಈ ಸ್ಮೃತಿ ಸ್ವರೂಪ ಸಂಸ್ಕಾರ ಕೆಲವೊಂದ್ಸರಿ ಸ್ಮೃತಿಟ್ಟು ದಿವಣುವರು ಕೆಲವೊಂದ್ಸರಿ ವಿಸ್ಮೃತಿ ಆದು ಬಿಡ್ಪದು. ದೇಪಂಡ ಸ್ಮೃತಿ ಸ್ವರೂಪರ್ದು ಸಮರ್ಥರಾಪರು ಯೋಚನೆ ಮಲ್ಪುನಿ ಸಮರ್ಥ ಸ್ವರೂಪತ್ತು ಸ್ಮೃತಿ ಸ್ವರೂಪತೆ ಆದುಂಡು ವಿಸ್ಮೃತಿ ದಯಗ್ ಬರ್ಪುಂಡು ಪಂಡ ಮರತದು ದಯಗ್ ಬರ್ಪೋಪುಂಡು ಉಂದು ಹವ್ಯಾಸಗೂ ವಿವಶ ಆದು ಬಿಡ್ಪರು. ಒಂಜಿ ವೇಳೆ ವಿವಶ ಆದಿತ್ತಿರಡ ಶಕ್ತಿಶಾಲಿ ಆದು ಬಿಡ್ಪರು ಪಂಡ ಪರವಶ ಐಕ್ ಅಧೀನ ಆದುಪ್ಪರು. ಒಲ್ಪ ಶಕ್ತಿಶಾಲಿ ಆದುಪ್ಪರು ಅಲ್ಪ ವಿವಶತೆ ಇಜ್ಜಿ. ಏಪ ಸತ್ಯವಾಯಿನ ಹವ್ಯಾಸ ವಿಸ್ಮೃತಿ ಅತ್ತು ಆದಿಡು ಸ್ಮೃತಿ ಸ್ವರೂಪ ಪ್ರಾಳಬ್ಧನು ಪ್ರಾಪ್ತಿ ಮಲ್ಪುನಂಚಿನ ದೇವಾತ್ಮರಾದುಲ್ಲರು ಯೋಗೊಂದು ದೀಪುನ ಪುರುಷಾರ್ಥನು ಮಲ್ಪುಜರು. ಅಂಡ ಸ್ಮೃತಿ ಸ್ವರೂಪದ ಪ್ರಾಳಬ್ಧನು ಪ್ರಾಪ್ತಿ ಮಲ್ತನವರು ಐನೆರ್ದವರ ಆದಿಡ್ಲ ಸ್ಮೃತಿ ಸ್ವರೂಪ ಪ್ರತ್ಯಕ್ಷ ಜೀವನ ಉಂಡು ಅಂಚೆನೆ ಅನಾದಿ ಆತ್ಮ ಏಪ ನಿಕುಲು ಪರಮಧಾಮರ್ದು ಬರ್ಪರು ಪಂಡು ನಿಕುಲು ವಿಶೇಷ ಆತ್ಮದ ಸಂಸ್ಕಾರಲ ಸ್ವತವಾದೇ ಸ್ಮೃತಿ ಸ್ವರೂಪ ಆದುಂಡು ಅಂಚನೆ ಅಂತ್ಯಡು ಸಂಗಮೊಡ್ಲ ಸ್ಮೃತಿ ಸ್ವರೂಪ ಆದುಪ್ಪರು. ಐನೆರ್ದವರ ಅನಾದಿ ಆದಿ ಅಂಚನೆ ಅಂತ್ಯ ಮೂಜಿ ಕಾಲೊಡ್ಲ ಸ್ಮೃತಿ ಸ್ವರೂಪ ಆದುಲ್ಲರು. ಸ್ಮೃತಿ ಅಂತೂ ಮದ್ಯುಡು ಉಂಡಾದುಪ್ಪುಂಡು ಅಂಚಂದು ಆದಿ ಅನಾದಿ ಸ್ವರೂಪಲ ಸಹಜವಾದ ಉಪ್ಪಡ ಅತ್ತು ಮದ್ಯದ ಸ್ವರೂಪನೇ ಅಂದು ಯಾನು ಆತ್ಮ ಆದುರ್ಲೆ ಬಂದು ಯೋಚನೆ ಮಲ್ಪರು. ಅಂಡ ಸ್ಮೃತಿ ಸ್ವರೂಪಾದಿತ್ತದು ನಡಪುನಿ ಪಾತೆರುನಿ ತೂಪುನೆಟ್ಟು ಅಂತರ ಉಂಡಾದುಪ್ಪುಂಡು ಅಂಚಂದು ಇಂದೇನು ನೆನಪೊಡ್ದಿವಲ್ಲೆ ಎಂಕುಲು ಪರಮಾತ್ಮ ಪಾಲನದ ಅಧಿಕಾರಿ ಆತ್ಮ ಆದುಲ್ಲೆ ಬಾಪ್ದಾದ ದಿನಚರಿನು ಪರಿಶೀಲನೆ ಮಲ್ಪಿರು. ಐಟಿ ಕೆಲವೊಂದ್ಸರಿ ಶ್ರೇಷ್ಠವೈನ ಕೆಲವೊಂದ್ಸರಿ ಕನಿಷ್ಠವಾದ ಕೆಲವೊಂದ್ಸರಿ ಕೆಲವು ಮಚ್ಚೆ ಉಂಡಾದುಪ್ಪುಂಡು ಪಂಡ ಕಲೆ ಉಂಡಾದುಪ್ಪುಂಡು. ಕೆಲವೊಂದ್ಸರಿ ಜೀವನದ ಕಾಕಜಿಡು ಒವ್ವೆ ಮಚ್ಚೆ ಉಪ್ಪಂದೆ ಉಪ್ಪು ಕೂಡ ಕೆಲವು ಸಮಯಡು ಮಚ್ಚಲು ಮಚ್ಚೆ ಒಂಜೆತ್ತ ಪಿರೋಡು ನನಂಜೆತ್ತ ಪಿರೋಡು ಕುಡೊಂಜಿ ಮಚ್ಚಲು ತೋಜಿದು ಬರ್ಪುಂಡು ಇಂದು ದ್ಯಾಗ್ ಒಂಜಂತೂ ತಪ್ಪಾದುಪ್ಪುಂಡು. ಅಂಡ ತಪ್ಪಾಯಿನ ಬೊಕ್ಕಲ ಅವ್ವೆ ತಪ್ಪುದ ಬಗ್ಗೆ ದ್ಯಾಗ್ ಇಂಚತ್ತು ಅಂಚ ಇಂಚ ಮಸ್ತ್ ರೂಪರ್ದು ಯೋಚನೆ ಮಲ್ಪರು. ಪಾತೆರನು ಬುಡ್ಪುಣೆ ಇಜ್ಜಿ ಪಾತೆರಂತೂ ನಿಕುಲಿನ ಬುರ್ದು ಪಿದರ್ದು ಪೋಪುಂಡು ಅಂಡ ನಿಕುಲು ಆ ಪಾತೆರನು ಬುಡ್ಪುಣೆ ಇಜ್ಜಿ ಏತು ಸಮಯ ಯೋಚನೆ ಸ್ವರೂಪ ಆದುಪ್ಪರು ಯಥಾರ್ಥ ಸ್ಮೃತಿ ಸ್ವರೂಪ ಆದುಪ್ಪುಜರೋ ಅಡ್ಡೆ ಮುಟ್ಟ ಮಚ್ಚೆದ ಮಿತ್ತು ಮಚ್ಚೆ ಪಂಡ ಕಲೆತ ಮಿತ್ತು ಕಲೆತೆ ಅವೊಂದೆಪ್ಪುಂಡು. ಪರೀಕ್ಷೆದ ಸಮಯ ಅಂತೂ ಕಡಿಮೆ ಎಪ್ಪುಂಡು ಅಂಡ ವ್ಯರ್ಥ ವಿಚಾರ ಮಲ್ಪುನ ಸಂಸ್ಕಾರೋಪಣ ಕಾರಣದ್ದು ಪರೀಕ್ಷೆದ ಸಮಯನು ಹೆಚ್ಚ ಮಲ್ತು ಬಿಡ್ಪಾರು. ಸೆಕೆಂಡ್ ಕಲೆಂಡು ಬೊಕ್ಕ ನಿರ್ವಿಕಲ್ಪ ಸ್ಥಿತಿ ಆದು ಬಿಡೋಡು. ಈ ಸಂಸ್ಕಾರನು ಸ್ಮೃತಿಟು ದೇತೊನ್ಲೆ ನಿರ್ವಿಕಲ್ಪ ಅಪುಣಿ ಬರ್ಪುಂಡೆ ತಮ್ಮ ಶ್ರೇಷ್ಠ ಭಾಗ್ಯದ ಸ್ಮೃತಿನು ದೇತೊಂಡೊಂದು ಸದಾ ಹರ್ಷಿತ ಆದುಪ್ಪುಡು. ನಿಕ್ಲೆಗ್ ತಿಕ್ಕಿನ ಪರಮತ ಪಾಲನೆನು ಪರಮತದ ಪಾಲನೆನು ಸದಾ ಪಂಡ ಪರಮಾತ್ಮನ ಪಾಲನೆನು ಸದಾ ಪದೇ ಪದೇ ಸ್ಮೃತಿಟು ದೆತೊನ್ಲೆ ಕೇನು ನಾವು ಬರ್ಪುಂಡೆ ಚಿಂತನೆ ಮಲ್ಪುನವು ಬರ್ಪುಂಡು ಅಂಡ ಅಂತರದಾದುಂಡು. ಇಡೀ ದಿನೊಟ್ಟು ಎಂಚೆಂಚಿನ ಗೊಬ್ಬುನು ಗೊಬ್ಬರು ಪಂದು ಬಾಪ್ದಾದ ಜೋಕುಲ್ನ ಗೊಬ್ಬುನು ತೂಂದು ಉಪ್ಪೇರು ಎಂಚೆಂಚಿನ ಗೊಬ್ಬರು ಬಂದು ರಾತ್ರಿಡು ಪರಿಶೀಲನೆ ಮಲ್ಪರತ್ತೆ. ಮಾಯದ ಗೊಬ್ಬು ಅಂತೂ ಮಸ್ತ್ ಆಕರ್ಷಣೆ ಮಲ್ಪುನಂಚಿನ ಆದುಂಡು. ಆ ಗೊಬ್ಬುದ ಜೊತೆಗೆ ಗೊಬ್ಬು ನೆಟ್ಟು ಉಪಯೋಗ ಮಲ್ಪರು. ಸುರುಕು ಮಸ್ತ್ ಪ್ರೀತಿರ್ದು ಮಾಯದ ಗೊಬ್ಬು ಅಪುಂಡು ಬೊಕ್ಕ ಗೊಬ್ಬೊಂದು ಏಪ ಸೋಪರು ಅಪಗ ಜಾಗರೂಕತೆಡು ಬರ್ಪರು.
ಮೆಜಾರಿಟಿದು ಇಂದೊಂಜಿ ಶಕ್ತಿದ ಕೊರತೆ ಒರಿದು ಬಿಡ್ಪುಂಡು. ಕೆಲವೊಂದು ಸರಿ ಮಸ್ತ್ ಎಡ್ಡೆ ನಡಪೋರು, ಕೆಲವೊಂದು ಸರಿ ನಡಪೋರು, ಕೆಲವೊಂದು ಸರಿ ರಾಪರು ದುಂಪು ಒಂದುಪ್ಪರು ಅಂಡ ಕೆಲವೊಂದು ಸರಿ ತೀರ್ಥಿದ್ದಾಯಿಗೆ ಬತ್ತು ಬಿಡ್ಪಾರು. ಇಂದು ವಿಶೇಷ ಕಾರಣದಾನೆ ಪರಿವರ್ತನೆ ಶಕ್ತಿದ ಕೊರತೆ. ಇದು ಯಥಾರ್ಥವತ್ತು ಬಂದು ಗೊತ್ತಿತ್ತನ್ನಲ್ಲ ಪರಿವರ್ತನೆ ಆಪುನೆತ್ತ ಕೊರತೆ ಉಂಡಾದು. ಬ್ರಾಹ್ಮಣ ಜೀವನಡು ಪರಿವರ್ತನೆಡು ಬೈದರು. ಈ ಯಾನು ಬ್ರಾಹ್ಮಣ ಎತ್ತು ಬಂದು ಎರಾಂಡಲ ಪನ್ಪರ ಮಾತೆರ್ಲ ಅಕ್ಲಿನ ಬೀಕೆ ಬಂದು ಬರೆಪರತ್ತೆ. ಯಾನು ಬ್ರಾಹ್ಮಣರು ಬಂದು ಬರೆಪರ ಬ್ರಾಹ್ಮಣ ಜೀವನಡು ಪರೀಕ್ಷೆ ದಾನೆ ಬರ್ಪುಂಡು. ಐಟು ಪರಿವರ್ತನೆ ಮಲ್ಪುನ ಶಕ್ತಿದ ಅವಶ್ಯಕತೆ ಇಪ್ಪುಂಡು. ಏಪ ವ್ಯರ್ಥ ಸಂಕಲ್ಪಲು ನಡಪುಂಡು ಅಪಗ ಇಂದು ವ್ಯರ್ಥ ಬಂದು ತೆರಿಂಡಲ ಸಹ ಆ ವ್ಯರ್ಥ ಸಂಕಲ್ಪಲು ಪರಡುನ ವೇಗ ಈತುಪ್ಪುಂಡು. ಅವು ತನ್ನ ಕಡೆಕ್ ಆಕರ್ಷಣೆ ಅದು ಬಿಡ್ಪುಂಡು, ಸೆಳೆತಪ್ಪುಂಡು. ಎಂಚ ಸುದೆ ಹತ್ತಿನ ಸಾಗರ ಮಸ್ತ್ ವೇಗವಾದ ಪರಪುಂಡು. ಐದು ನಿಕ್ಲಿನ ಒರಿಪೇರೆ ಪ್ರಯತ್ನ ಮಲ್ತನಲ್ಲ ಪರತೊಂದು ಪೋಪುಂಡು. ಇಂದು ಸರಿಯತ್ತು ಇಂದೆರ್ದು ನಷ್ಟ ಉಂಡು ಬಂದು ಯೋಚನೆ ಮಲ್ತೊಂದಿತ್ತನಲ್ಲ ತೆರಿಂಡಲ ಸಹ ವೇಗೊಡು ಪರತದು ಪೋಪುಂಡು. ಇಂದೆತ್ತ ಕಾರಣದಾದ ಪರಿವರ್ತನಾ ಶಕ್ತಿದ ಕೊರತೆ. ಸುರುತ ವಿಶೇಷ ಪರಿವರ್ತನೆ ಸ್ವರೂಪ ಪರಿವರ್ತನೆ ಯಾನು ಶರೀರತ್ ಅಂಡ ಆತ್ಮ ಆದುಲ್ಲ ಇಂದು ಸ್ವರೂಪದ ಪರಿವರ್ತನೆ ಆದುಂಡು. ಇಂದು ಆದಿದ ಪರಿವರ್ತನೆ ಆದುಂಡು. ಇಂದೆಟ್ಟು ಪರಿಶೀಲನೆ ಮಲ್ಪುಲೆ ಏಪ ದೇಹ ಬಾನ ತೀವ್ರ ಗತಿಟ್ಟು ಪುಂಡೋ ಅಪಗ ಆತ್ಮ ಅಭಿಮಾನದ ಸ್ವರೂಪಡು ಸ್ಥಿತ ಆದುಪ್ಪೆರೆ ಸಾಧ್ಯನಾ ಅತ್ತು ಐಟೆ ಪರತದು ಪೋಪರ. ಒಂಜಿ ವೇಳೆ ಸೆಕೆಂಡ್ ಪರಿವರ್ತನಾ ಶಕ್ತಿ ಕಾರ್ಯಡು ಬತ್ತಂಡ ಸಮಯ ಸಂಕಲ್ಪ ಏತೊಂಜಿ ಉಳಿತಾಯ ಆಪುಂಡು. ವ್ಯರ್ಥೊಡ್ದು ಸಮರ್ಥತೆಡು ಜಮ ಆದು ಬಿಡ್ಪುಂಡು. ಸುರುಕು ಪರಿವರ್ತನಾ ಶಕ್ತಿ ಸ್ವರೂಪದ ಪರಿವರ್ತನೆ ಅಂಚನೆ ಸ್ವಭಾವದ ಪರಿವರ್ತನೆ ಆದುಂಡು. ಪರತು ಸ್ವಭಾವ ಸ್ವರೂಪ ಪುರುಷಾರ್ಥಿ ಜೀವನಡು ಮೋಸ ಮಲ್ಪುಂಡು. ಈ ಎನ್ನ ಸ್ವಭಾವ ಯಥಾರ್ಥ ಹತ್ತು ಪನ್ಪುನ ತೆರಿಯೊಂದು ತಿಂಡಲ ಸಮಯಡು ಮೋಸ ಮಲ್ತು ಬಿಡ್ಪುಂಡು. ಇನ್ನೇನು ತೆರಿವರ ಅಂಡ ಐಟ್ಲ ಸ್ವಭಾವಡು ವಶಾದು ಬಿಡ್ಪರು ಕುಡ ನಿಕ್ಲಿನ ಒರಿಪೇರೆಗ ಅದಕ್ಕೆ ಪನ್ಪರು ಎನಡ ಆ ಭಾವ ಇಜ್ಜಂಡು ಎನ್ನ ಸ್ವಭಾವನ ಇಂಚೆತ್ತನು ಯಾನು ಇಷ್ಟ ಮಲ್ತೊಂದಿಜ್ಜನು ಅಂಡ ಅವು ಎನ್ನ ಸ್ವಭಾವ ಆದುಂಡು. ಬ್ರಾಹ್ಮಣಾಯನ ಕೂಡಲೇ ಜನ್ಮನೆ ಬದಲಾಂಡು, ಸಂಬಂಧಲ ಬದಲಾಂಡು, ಅಪ್ಪೆ ಅಮ್ಮ ಬದಲಾಯರು, ಪರಿವಾರ ಬದಲಾಂಡು ಅಂಡ ಸ್ವಭಾವ ಬದಲಾತಿಜಿ. ಕೂಡ ರಾಯಲ್ ಶಬ್ದನು ಪನ್ಪರು ಇದು ಎನ್ನ ಸ್ವಭಾವ ಆದುಂಡು. ಅಂಚಂದು ಸುರುತ ಬಲಹೀನತೆ ಸ್ವರೂಪದ ಪರಿವರ್ತನೆ, ರಡ್ಡನೆಯದು ಸ್ವಭಾವದ ಪರಿವರ್ತನೆ, ಮೂಜಿ ಸಂಕಲ್ಪದ ಪರಿವರ್ತನೆ ಆದುಂಡು. ಸೆಕೆಂಡ್ ವ್ಯರ್ಥನು ಸಮರ್ಥದು ಪರಿವರ್ತನೆ ಮಲ್ಪುಲೆ ಕೆಲವರು ಇಂಚ ತೆರಿವೇರು ಅರ್ಧ ಗಂಟೆ ಆತೆ ಬಿರುಗಾಳಿ ಎತ್ತುಂಡು, ಅರ್ಧ ಗಂಟೆ 15 ನಿಮಿಷ ನಡತುಂಡು ಅಂಡ ಅರ್ಧ ಗಂಟೆ ಅತ್ತನ 15 ನಿಮಿಷಡು ಬಲಹೀನ ಸಂಸ್ಕಾರವಾದ ಮಲ್ತು ಬಿಡ್ಪುಂಡು. ಎಂಚ ಶರೀರದ ಅದಾಂಡಲ ಕೆಲವೊಂದು ಸರಿ ಕುಡ ಬಲಹೀನ ಆ ಒಂದು ಉಪ್ಪೂರು ಪಂಡಿತ್ತಂಡ ಸದಾ ಕಾಳುಗಾದು ಬಲಹೀನ ಅದು ಬಿಡ್ಪಾರು. ಆಯ್ನೆದವರ 15 ನಿಮಿಷದಾನೆ ಕಡಿಮೆ ಎತ್ತು ಸಂಗಮೆ ಗೊತ್ತಾ ಒಂಜೊಂಜಿ ಸೆಕೆಂಡ್ ವರ್ಷಗೂ ಸಮಾನ ಆಯ್ದುಂಡು. ಐದವರ ಈತ್ ಜೋಕ್ಲಟಿಗೆ ಬರ್ರಬಲ್ಲಿ ಬಲೆ ಒಂತೆನೇ ಸಮಯ ನಡಪುಂಡು ಅಂಡ ಕಳೆದು ಪೋಯಿಂಡು ಏತು ಏಪ ಹೆಜ್ಜೆಡು ಪದಮದಾತು ಪಡೆಪ ಪಂದು ಪನ್ಪರು ಪಂದಿತ್ತಂಡ 15 ನಿಮಿಷಡು ಏತೊಂಜಿ ಹೆಜ್ಜೆನು ದೀತರು ಬೊಕ ಏತು ಪದಮನು ಕಳೆ ಉಂಡರು ಜಮ ಮಲ್ಪುನಂತೂ ಮಸ್ತ್ ಎಡ್ಡೆ ಲೆಕ್ಕೊಂದೀಪರು ಅಂಡ ಕಳೆದು ಪೋಪುನೆಟ್ಲ ಲೆಕ್ಕೊಂದಿಲೆ ಅಂಚಂದು ಇಷ್ಟ ಇಜ್ಜಂದಿತ್ತಂಡಲ ಸಂಸ್ಕಾರ ಸೆಳೆತ ಉಂಡು. ಒವ್ವೇ ಪಾತೆರ ಕುಡ ಆಪುನು ಪಂದಿತ್ತಂಡ ಅವು ಸಂಸ್ಕಾರದ ಸ್ವರೂಪ ಅದು ಅತನ ರೂಪ ಅದು ಬಿಡ್ಪುಂಡು. ಆಯ್ನೆಡ್ದವರ ಸಂಕಲ್ಪ ಪರಿವರ್ತನೆ ಮಲ್ತೊನ್ಲೆ ಕೇವಲ ಯೋಚನೆ ಮಲ್ಪುನೆತ್ತು ಮಲ್ಪೆರ ಬಲ್ಲಿ ಆದು ಬುಂಡು ಎಂಚಿನ ಮಲ್ಪಡು ಇಂಚತ್ತು ಯೋಚನೆ ಮಲ್ಪುಲೆ ಮಲ್ತು ತೊಜಿಪಲೆ ಕಳೆದು ಪೋಂಡು ಪಾತೆರುಳೆಗು ಬಿಂದು ದೀಲೆ ಪಂದು ಒರಿಯಕೊರಿಯಗ ಜ್ಞಾನನು ಕೊರೊಂದು ಪನ್ಪರತ್ತೆ. ಏರೇ ಬತ್ತದು ಪಾತೆರುವೆರು ಪಂದಿತ್ತನಲ ಬಿಂದುಂದೀಲೆ ಪಂದು ಪನ್ಪರು ಅಂಡ ಸ್ವಯಂ ನಿಕುಲು ಬಿಂದುನು ದೀಪರ ಬಿಂದುನು ದೀಯರೆಗಾದು ವಾ ಶಕ್ತಿ ಪೋಡು ಪರಿವರ್ತನಾ ಶಕ್ತಿ ಪುನಕುಲು ಸದಾ ನಿರ್ಮಲ ಅಂಚನೆ ನಿರಹಂಕಾರಿ ಅದು ಉಪ್ಪೇರು
ಎಂಚ ದುಂಬುಲ ಈ ಬಾಪ್ದಾದ ತೆರಿಪದೇರು ಬಗ್ಗುನಕಲೆ ಅಪ್ಪಟ ಬಂಗಾರ ಆದುಲ್ಲೇರು. ಅಪ್ಪಟ ಬಂಗಾರದ ಚಿಹ್ನೆನೆ ಮೋಲ್ಡು ಪಂಡ ಬಗ್ಗುನಿ ಆದುಂಡು. ಅಂಚಂದು ಪರಿವರ್ತನ ಶಕ್ತಿದ ಸಮಯಡು ಕಾರ್ಯಡು ಬರ್ಪುಂಡೆ. ಅತ್ತು ಸಮಯ ಕಳೆದು ಪೋಯಿ ಬೊಕ್ಕ ಚಿಂತನೆ ಮಲ್ತೊಂದು ಪೋರ ಇಂದೇನು ಪರಿಶೀಲನೆ ಮಲ್ತೊನ್ಲೆ ಐದವರ ಪರಿವರ್ತನ ಶಕ್ತಿನ ಜಾಸ್ತಿ ಮಲ್ತೊಂಡಾಪುಂಡು. ಏರಡ ಪರಿವರ್ತನ ಶಕ್ತಿ ಉಂಡು ಅಕುಲು ಮಾತೆರ್ನಲ ಪ್ರಿಯರಾದರು. ವಿಚಾರೋಡ್ಲ ಸಹಜವಾದುಲ್ಲರ ಬುದ್ಧಿಯ ಒಂದು ಸೇವೆಡು ಉಪ್ಪರತೆ ಈ ಸೇವೆಡು ವಿಘ್ನ ರೂಪದಾದುಂಡು. ಎನ್ನ ವಿಚಾರ ಎನ್ನ ಯೋಚನೆ ಎನ್ನ ಸೇವೆ ಈತು ಎಡ್ಡೆತ್ತುಂಡಲ ಎನ್ನ ದಯಗು ಒಪ್ಪುಜಿ ಇಂಚಿನಕ್ಲಿಗೆ ಅಪ್ಪಟ ಬಂಗಾರ ಬಂದು ಪನ್ಪೇರಿ ಎನ್ನತನ ಬತ್ತು ಬುಟ್ಪುಂಡು. ಎನ್ನ ಪಂದು ಬರ್ಪುಣಿ ಪಂಡ ಅಲಾಯಿ ಮಿಕ್ಸ್ ಆಪುಣಿ ಏಪ ಅಪ್ಪಟ ಬಂಗಾರಡು ಅಲಾಯಿ ಸೇರ್ಪಡೆ ಆಪುಂಡೋ ಅಪಗ ಅವು ಸತ್ಯವಾದುಪ್ಪುಂಡೆ ಐತ ಬೆಲೆದಾದುಂಡು ಏತೊಂಜಿ ಅಂತರವಾದು ಬುಡ್ಪುಂಡು. ಐದವರ ಸಮಯ ಅಂಚನೆ ವಾಯುಮಂಡಲನು ಗುರುತು ಮಲ್ತೊಂದು ನಿಗ್ಲೇನು ಪರಿವರ್ತನೆ ಮಲ್ತೊನ್ನ ಅವಶ್ಯಕತೆ ಉಂಡು. ಎಲ್ಲೆಲ್ಲಿಯ ಪಾತ್ರೆಡು ಪರಿವರ್ತನೆ ಮಲ್ತೊನ್ನ ಅಂತೂ ಸಹಜ ಆದುಂಡು. ಅಂಡ ಪ್ರತಿಯೊಂಜಿ ಪರಿಸ್ಥಿತಿಡ್ಲ ಪ್ರತಿಯೊಂಜಿ ಸಂಬಂಧ ಸಂಪರ್ಕಡು ಸಮಯ ಅಂಚನೆ ವಾಯುಮಂಡಲನು ತೆರಿದು ನಿಗ್ಲೇನು ಪರಿವರ್ತನೆ ಮಲ್ತೊನಡು ಇಂದು ನಂಬರ್ 1 ಆದುಂಡು. ಇಂಚಿನಕುಲ ಸಹ ತೆರಿಯೋಡವತ್ತೆ ಮೊಕಲು ಸಹ ಪರಿವರ್ತನೆ ಮಲ್ತೊನಡು ಕೇವಲ ಯಾನಾತೆ ಪರಿವರ್ತನೆ ಆವಡ ಪಂದು ಯೋಚನೆ ಮಲ್ಪೆರ ಬಲ್ಲಿ ಏರು ಮಲ್ಪೆರೋ ಅಕುಲೆ ಅರ್ಜುನ ಇಂದೆಟ್ಟು ದಾದಾಂಡಲ ನಿಖಿಲೇನು ಪರಿವರ್ತನೆ ಮಲ್ತೊನರು ಪಂಡಿತ್ತಂಡ ಈ ಪರಿವರ್ತನೆನೇ ವಿಜಯಾಪನ ಸಾಂಕೇತಿಕವಾದುಂಡು ತೆರಿಂಡೆ ಎಡ್ಡ ವಿಷಯ. ನಾಲ್ಕಡೆ ಟುಪ್ಪುನ ಮಾತಾ ಸದಾ ಸ್ಮೃತಿ ಸ್ವರೂಪ ಆತ್ಮಗೂ ಸದಾ ಸೆಕೆಂಡ್ ಪರಿವರ್ತನ ಶಕ್ತಿದ ಮೂಲಕ ಸ್ವ ಪರಿವರ್ತನೆ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಗೂ ಸದಾ ಸಹಜ ಯೋಗಿ ಅನುಭವ ಮಲ್ಪುನ ಅನುಭವಿ ಆತ್ಮಗೂ ಸದಾ ಬಾಬನ ಕೈತಲು ಅಂಚನೆ ಸಮಾನಾಪುನ ಉತ್ಸಾಹಡುಪುನ ಮಾತ ಆತ್ಮಗುಲ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ನಿಮಿತ್ತ ಶಿಕ್ಷಕಿ ಸಹೋದರರು ಮಾತಾ ಶಿಕ್ಷಕಿಯರಂತೂ ಸದಾ ಜ್ಞಾನ ಸ್ವರೂಪ ಸ್ಮೃತಿ ಸ್ವರೂಪ ಅದು ಉಲ್ಲರ ದೇಪಂಡ ಬಾಬಾ ಎಂಚ ಶಿಕ್ಷಕ ಅದು ಬರ್ಪೆರೋ ಅಂಚನೆ ಬಾಬನ ಸಮಾನ ನಿಮಿತ್ತ ಶಿಕ್ಷಕ ಅದುಲ್ಲರು ಬಾಬಾ ಅಂತ ಅತ್ತು ಪಂಡ ಬಾಬನ ಲೆಕ್ಕ ಅತ್ತು ಅಂಡ ನಿಮಿತ್ತ ಶಿಕ್ಷಕ ಅದುಲ್ಲರು. ಐದವರ ಟೀಚರ್ಸ್ನ ವಿಶೇಷತೆ ಅದನ್ನು ನಿಮಿತ್ತ ಭಾವ ಅಂಚನೆ ನಿರ್ಮಾಣ ಭಾವ ಏರಡ ನಿರ್ಮಲ ಸ್ವಭಾವ ಪುನೋ ಅಕುಲೆ ಸಫಲ ಟೀಚರ್ ಆಪೇರು. ಈ ನಿರ್ಮಲ ಸ್ವಭಾವದ ಮಿತ್ತ ವಿಶೇಷವಾದ ಒತ್ತು ಕೊರದು ಎಂಚಿನ ಆಂಡಲ ಆವಡು ಅಂಡ ತಮ್ಮ ಸ್ವಭಾವ ಪಂಡು ಸದಾ ನಿರ್ಮಲವಾದುಪ್ಪುಡು ಇಂದುವೇ ಅಭಿವೃದ್ಧಿದ ದುಂಬು ಪೋಪುನ ಸಂಕೇತವಾದುಂಡು. ಐತ ಮಿತ್ತು ನಿರ್ಮಲ ಸ್ವಭಾವದ ಮಿತ್ತು ಗಮನ ಉಪ್ಪಡು ಸಂಪೂರ್ಣ ಶೀತಲಾದುಪ್ಪರು ಶೀತಲತೆದ ಮಹಿಮೆ ಶೀತಲ ದೇವಿಯಾದುಂಡು ಅಂಚಂದು ನಿರ್ಮಲ ಸ್ವಭಾವ ಪಂಡು ಶೀತಲ ಸ್ವಭಾವವಾದುಂಡು ಪಾತೆರಂತೂ ಜೋಶ್ ಕನಪುನಂಚಿನ ಆದುಪ್ಪಡು ಅಂಡ ನಿಕುಲು ನಿರ್ಮಲವಾದು ಇಪ್ಪುನಗ ಸಫಲ ಟೀಚರ್ ಪಂಡು ಪನ್ಪೆರು. ಐತ ಮಿತ್ತು ಬಾಪ್ತಾದ ಕುಡ ಒಯ್ಟ್ ಗಮನ ಕನಪರು ಅತ್ತನ ಕಾಣುವುದುಲ್ಲರು ನಿರ್ಮಲ ಸ್ವಭಾವ ತೆರಿಡೆ ಎಡ್ಡ ವಿಷಯ. ಪ್ರಶ್ನೆ ಮಸ್ತ್ ಶ್ರೇಷ್ಠವೈನ ಖಜನೆ ಓ ಐನದವರನೇ ಜ್ಞಾನ ಅಂಚನೆ ಯೋಗದ ಪರಿಶೀಲನೆ ಆಪುಂಡು. ಉತ್ತರ ಮಸ್ತ್ ಶ್ರೇಷ್ಠವೈನ ಖಜನೆ ಖುಷಿ ಆದುಂಡು ಭಲೆ ಏತಾಂಡಲ ಗಮನ ಒಪ್ಪಡು ಯೋಗ ಒಪ್ಪಡು ಅಂಡ ಖುಷಿತ ಪ್ರಾಪ್ತಿಯ ಒಂದೆತ್ತನ್ನ ಜ್ಞಾನಲ ಸರಿಯಾದಿಜ್ಜಿ ಒವ್ವೆ ಪರಿಸ್ಥಿತಿ ಬತ್ತನಲ ಖುಷಿತ ಮಾಯಾರೆ ಸಾಧ್ಯ ಇಜ್ಜಿ ಅವಿನಾಶಿ ಬಾಬನ ಅವಿನಾಶಿ ಖಜಾನೆ ತಿಕ್ಕದುಂಡು ಐನದವರ ಖುಷಿ ಏಪುಗುಲ ಮಾಯಾರೆ ಸಾಧ್ಯ ಇಜ್ಜಿ ಯೋಗನು ದೀಪರು ಅಂಡ ಖುಷಿ ಇಜ್ಜಂದೆತ್ತಂಡ ಯೋಗ ಸರಿಯಾದಿಜ್ಜಿ ನಿಖಲ ಖುಷಿನ ತುಲೆ ಬೇತೆಕ್ಲೆಗ್ಲ ನಿಖಲೊಟ್ಟಿಗೆ ಕೇನಾಡು ನಿಖಲಿಗೆ ದಾದ ತಿಕ್ಕದುಂಡು ಈತು ಖುಷಿಯಾದುಲ್ಲರು ಇಂದುವೆ ಜ್ಞಾನ ಅಂಚನೆ ಯೋಗದ ಪ್ರತ್ಯಕ್ಷತೆದ ಸಾಧನ ಆದುಂಡು. ಪ್ರಶ್ನೆ ವಾ ಲಗಣದ ಆಧಾರದ ಮಿತ್ತು ಸ್ವತವಾದೇ ವಿಘ್ನೋಲು ಪ್ರಾಪ್ತಿಯಾದ ಉಡ್ಪುನು. ಉತ್ತರ ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಇಂದುವೆ ಲಗನಡು ಮಗ್ನಾದು ಉಪ್ಪರುಂದಿತ್ತಂಡ ವಿಘ್ನೋಲು ಉಂತೆರೆ ಸಾಧ್ಯ ಇಜ್ಜಿ ವಿಘ್ನೆತ್ತಂಡ ಲಗನ್ ಇಜ್ಜಿ ಪಂದರ್ಥ
ವಿಘ್ನ ಭಲೆ ಉಪ್ಪಡು ಅಂಡ ಐತ ಪ್ರಭಾವ ಉಂಡಾರೆ ಬಲ್ಲಿ ಏಪ ನಿಕುಲು ಪ್ರಭಾವಶಾಲಿ ಆತ್ಮಾದುಪ್ಪರು ಅಪಗ ಹೂವೆ ಪ್ರಭಾವ ಉಂಡಾರೆ ಸಾಧ್ಯಜ್ಜಿ ಎಂಚ ಸೂರ್ಯನು ಏತೆ ಮುಚಿದ್ದಿಂಡಲ ಇಷ್ಟ ಮಲ್ತಂಡಲ ಗುಪ್ತಾದು ಪೆರೆ ಸಾಧ್ಯಜ್ಜಿ ಸದಾ ಮೆನ್ಕೊಂಡುಪ್ಪುಂಡು ಅಂಚನೆ ಪ್ರಭಾವಶಾಲಿ ಆತ್ಮನು ಹೂವೆ ಪ್ರಭಾವ ತನ್ನ ಕಡೆ ಸೆಳೆಯರೆ ಸಾಧ್ಯಜ್ಜಿ ಅಂಚಂದು ಸದಾ ಒರಿ ಬಾಬನ ಹೊರತು ಬೊಕ್ಕ ಓವುಲ ಇಜ್ಜಿ ಇಂದುವೆ ಲಗನಡು ಮಗ್ನಾದುಪ್ಪುನನೇ ಸಂಗಮಯುಗದ ವಿಶೇಷ ಅನುಭವ ಆದುಂಡು ವರದಾನ ಸ್ನೇಹದ ಲಿಪ್ಟದ ಮೂಲಕ ರಾಪುನ ಕಲೆತ ಅನುಭವ ಮಲ್ಪುನಂಚಿನ ಅವಿನಾಶಿ ಸ್ನೇಹಿ ಭವ ಪರಿಶ್ರಮರ್ದು ಮುಕ್ತಾಯರಗಾದ ಬಾಬನ ಸ್ನೇಹಿಯಾಲೆ ಈ ಅವಿನಾಶಿ ಸ್ನೇಹನೆ ಅವಿನಾಶಿ ಲಿಪ್ಟಾದ ರಾಪುನ ಕಲೆತ ಅನುಭವ ಮಲ್ಪುಂಡು ಅಂಡ ಸ್ನೇಹಡು ದಾದಾಂಡಲ ಜೋಕ್ಲಟಿಗೆ ಎತ್ತಂಡ ಬಾಬಾರ್ದು ಶಕ್ತಿ ದಿಕ್ಕುಜಿ ಅಂಚನೆ ಲಿಫ್ಟದ ಕಾರ್ಯಲ ಮಲ್ಪುಜರು ಎಂಚ ಲೈಟ್ ಬಂದ ಆಪುನಿರ್ದವರ ಸಂಪರ್ಕಲ ಸಮಾಪ್ತಿ ಆಪುನಿರ್ದವರ ಲಿಫ್ಟದ ಮೂಲಕ ಸುಖದ ಅನುಭೂತಿ ಮಲ್ಪರೆ ಸಾಧ್ಯ ಆದುಪ್ಪುಜೋ ಅಂಚನೆ ಸ್ನೇಹಲ ಕಡಿಮೆ ಪುನಗ ಪರಿಶ್ರಮದ ಅನುಭವ ಆದುಪ್ಪು ಆಯ್ನಿರ್ದವರ ಅವಿನಾಶಿ ಸ್ನೇಹ ಆದುಲ್ಲರು ಸ್ಲೋಗನ್ ಶುಭ ಸಂಕಲ್ಪ ಅಂಚನೆ ದಿವ್ಯ ಬುದ್ಧಿದ ಯಂತ್ರದ ಮೂಲಕ ತೀವ್ರಗತಿದ ಇಂಧನನು ಜಿಂಜಾಂದುಪ್ಪುಲೆ ಅಚ್ಚ ಓಂ ಶಾಂತಿ.